ಮಾತೆರಿಗ್ಲ ವಿದ್ಯಾಸ್ ಕಿಚನ್ಗೆ ಸ್ವಾಗತ. ಯಾನ್ ಇನ್ ಮಲ್ತೊಂದುಲ್ಲೆ ಮಂಗಳೂರು ಸ್ಟೈಲ್ ಚಿಕನ್ ಸುಕ್ಕ. ಫಸ್ಟ್ ಒಂತ ತಾರದೆಣ್ಣೆ ಪಾಡನೋಡು ಪಾಡ್ದು ಮುಂಚಿನ ಪೊತ್ಪೊಡು ಕಟ್ಟಿ ಮುಂಚಿನ ಪೊತ್ಪೊಡು ಯಾನ್ 1 kg ಚಿಕನ್ಗೆ ತೊಂದೆ ನಿಕ್ಲೆಗ್ ಏತ್ ಖಾರ ಬೋಡು ಅದು ಮುಂಚಿ ಪಾಡೊಂದೆ ಮತ್ತೆ ಮುಂಚಿ ಜಾಸ್ತಿ ಪಾಡನೆ ಲಾಯ್ಕ್ ಪಕ್ಕೊಂತೆ ಎಣ್ಣೆ ಪಾಡ್ದು ಒಂಜಿ ನೀರುಳ್ಳಿ ಲೈಕ್ ಶುಂಠಿ ಒಂದು ತುಂಡು ಶುಂಠಿ ಬೆಳ್ಳುಳ್ಳಿ ಒಂಚೂರು ಪೊತ್ಪುಲೆ ಬಕ್ಕ ಒಂಜಿ 3 ಸ್ಪೂನ್ ಕೊತ್ತಂಬರಿ ಒಂದು ಗ್ಯಾಸನ್ನ ಸಿಮ್ ಹಿಡ್ದಿಲೆ ಜಾಸ್ತಿ ಇದು ಮಲ್ಪೊಡ್ಸಿ 2 ಸ್ಪೂನ್ ಜೀರಿಗೆ ಬಕ್ಕ ಒಂತೆ ಮೆಂತೆ ಕಾಳು ಆಯ್ ಬಕ್ಕ ಒಂದು ಎಡ್ಡೆ ಮುಂಚಿ ಒಂಜಿ 15 ಎಡ್ಡೆ ಮುಂಚಿ ಬಕ್ಕ ಒಂಚೂರು ಓಮ ಪಾಡು ಬಕ್ಕ ಒಂದು ಕರಿಬೇವು ಬೇರ್ ಸೊಪ್ಪು ಪಾಡೊಂದೆ ಅವೇನೊಂಜಿ ಲಾಯ್ಕ್ ಪೊತ್ಪುಲೆ ಒಂದು ಕಂಚರ ಬಿಡೊಡ್ಚಿ ಆಯ್ಬಕ್ಕ ಅವೇ ಬಣ್ಣಲೆಗ್ ಒಂಜಿ ತಾರಾಯಿನೊಂಜಿ ಮಂಜಲ್ ಪಾಡ್ದ ಸರಿ ಪೊತ್ಪುಲೆ ಒಂದೇನಿಲ್ಲ ಸಿಮ್ಮಡೆ ಪೊತ್ಪೊಡು ಅವು ಕಂಚರವಲ್ಲಿ ಕಂಚಂಡ ಅವು ಟೇಸ್ಟ್ ಬರ್ಪುಜಿ ನಮ್ಮ ಈ ತಾರಾಯಿದ ಪೂ ಎಲ್ಲಿ ಆನ ಮುಟ ನಮ್ಮ ಪೊತ್ಪೊಡು ಕರೆಕ್ಟ್ ಪೊಡ್ತು ಆಯ್ಬಕ್ಕ ಈ ನಮ್ಮ ಪೊತ್ತುದಿತ್ತಿನ ಮುಂಚಿ ಬಕ್ಕ ಒಂಜಿ ಎಲ್ಲಿ ಒಂತೆ ಪುಳಿ ಪಾಡ್ಲೆ ಒಂಚೂರು ಪುಳಿ ಬಕ್ಕ ಪೊತ್ತುದಿತ್ತಿನ ಈ ಒಂದು ಪೂರ ಉಂಡತೆ ಅವೇನು ಪಾಡ್ದು ಫೈನ್ ಪೇಸ್ಟ್ ಮಲ್ಪೊಡು ನೈಸ್ ಪೇಸ್ಟ್ ಮಲ್ಪೊಡು ಒಂತೆ ನೀರು ಪಾಡ್ಲೆ ಮಸ್ತ್ ನೀರು ಪಾಡ್ರೆ ಪೊಡ್ಚಿ ಒಂತೆ ನೀರು ಪಾಡ್ದು ಲಾಯ್ಕ್ ಫೈನ್ ಪೇಸ್ಟ್ ಮಲ್ಪಲೆ ಒಂತೆ ನೀರು ಯಾವು ಎಡ್ಡೆ ಫೈನ್ ಪೇಸ್ಟ್ ಮಲ್ಪಲೆ ಆಯ್ಬಕ್ಕ ಇಂಚಿನ ಮಣ್ಣದ ಬಿಸಲೆತ್ತನ ಮಸ್ತ್ ಟೇಸ್ಟ್ ಹಾಕೊಂಡು ಮಣ್ಣದ ಬಿಸಲಿಗೆ ಒಂದು ತುಪ್ಪ ಪಾಡ್ಲೆ ತುಪ್ಪ ಮಸ್ತ್ ಲಾಯ್ಕ್ ಹಾಕೊಂಡು ಚಿಕನ್ ಹೀಟ್ ಆತೆ ಐಕ್ ಚಿಕನಿಗೆ ಸುಕ್ಕ ತುಪ್ಪ ಲಾಯ್ಕ್ ಒಂದು ಬೆಚ್ಚ ಆಯ್ಬಕ್ಕ ಒಂಜಿ 2 ಸ್ಪೂನ್ ಸಾಸಿಮೆ ಪಾಡ್ಲೆ ಸಾಸ್ಮೆ ಪಾಡ್ದ ಅವು ಲಾಯ್ಕ್ ಪಟ ಅಂದ ಆವಡ್ ಆಯ್ಬಕ್ಕ ಐಕ್ ಬೆಳ್ಳುಳ್ಳಿ ಒಂಜಿ 3-4 ಬೆಳ್ಳುಳ್ಳಿ ಕಟ್ ಮಾಡ್ತದ ಶುಂಠಿ ಪಾಡ್ಲೆ ಶುಂಠಿ ಒಂಜಿ ಅರ್ಧ ತುಂಡು ಪಾಡ್ಲೆ ಆಯ್ಬಕ್ಕ ಕರಿಬೇವು ಪಾಡ್ಲೆ ಬಕ್ಕ ನೀರುಳ್ಳಿ ಎಲ್ಲ ಮಲ್ಲ 2 ನೀರುಳ್ಳಿ ಪಾಡ್ದೆ ನಿಕ್ಲೊಂಜಿ 3-4 ಪಾಡೊಲಿ ಎಲ್ಲಿ ಅಂಡ ಅವೇನು ಲಾಯ್ಕ್ ಮಲ್ತದ ಬರೋಡು ಬಣ್ಣ ಒಂಚಿ ಬ್ರೌನ್ ಕಲರ್ ಬರೋಡು ನಮ್ಮ ನೀರುಳ್ಳಿ ಒಂಚೂರು ಉಪ್ಪು ಪಾಡ್ಲೆ ಅಪ್ಪಗೊಂತೆ ಬೇಗನೆ ಹಾಕೊಂಡು ಬಕ್ಕ ಒಂಚೂರು ಪೇಸ್ಟ್ಲೆ ಬರ್ಕೊಂಡು ಎಡ್ಡೆ ಮಲ್ತು ಬಾಡಲೆ ಆಯ್ಬಕ್ಕ ಒಂಚೂರು ಬಾಡ್ದಿಂದ ಆಯ್ಬಕ್ಕ ಒಂಜಿ ಟೊಮೆಟೊ ಪಾಡ್ಲೆ ಟೊಮೆಟೊಲ ಎಡ್ಡೆ ರೀತಿ ಬಾಡಲೆ ಒಂಚೂರು ಬ್ರೌನ್ ಆಯ್ಬಕ್ಕ ಒಂದು ನಮ್ಮ ಚಿಕನ್ ಪಾಡೋಡು ಚಿಕನ್ಗೆ ಒಂತೆ ಉಪ್ಪುಲ ಮಂಜಲ್ ಪುಡಿ ಪಾಡ್ದು ದೀತೆ ಈ ಮಂಜಲ್ ಪುಡಿ ಪಾಡ್ನೇಟ ನಮ್ಮ ಚಿಕನ್ದ ಸ್ಮೆಲ್ ಪೂರ ಪೋಪುಂಡು ಬಕ್ಕ ಉಪ್ಪು ಪಾಡ್ನೇಟ ಆ ಚಿಕನ್ಗ್ಲ ಒಂಜಿ ಟೇಸ್ಟ್ ಬರ್ಪುಂಡು ಚಪ್ಪೆ ಅಂದ ಹಾಪುಜಿ ಬಕ್ಕ ಮಿತ್ ಬೋರ್ಡ್ ಇತ್ತಿನದು ಒಂಚೂರು ಸಾಲ್ಟ್ ಪಾಡ್ಲೆ ನಿಕ್ಲೆಗ ಗೊತ್ತಾಪುಂಡತೆ ಬೋರ್ಡ್ ಹಾಕೊಂಡ ಒಂದು ಸಾಲ್ಟ್ ಪಾಡ್ಲೆ ಉಪ್ಪು ಅದಕ್ಕ ಬಾಯಿ ಮುಚ್ಚಿದ ದೀಲೆ ಒಂಜಿ ಅರ್ಧ ಬೇಯ್ತಿ ಬಕ್ಕ ಒಂತೆ ಬೇಯೋಡು ಅರ್ಧ ಬೇಯ್ತಿ ಬಕ್ಕ ನಮ್ಮ ಈ ಗ್ರೈಂಡ್ ಮಲ್ತಿತ್ತಿನ ಮಸಾಲೆ ಉಂಡದೆ ಅವೇನು ಈ ಗಟ್ಟಿ ಇಪ್ಪಿನ ಮಸಾಲೆನ ನಮ್ಮ ಫುಲ್ಲು ಪಾಡ್ದು ಎಡ್ಡೆ ರೀತಿಡು ಮಿಕ್ಸ್ ಮಲ್ಪೊಡು ಕರೆಕ್ಟಾದ ಮಿಕ್ಸ್ ಮಲ್ಪಲೆ ಬೇಕಾ ಒಂತೆ ಗರಂ ಮಸಾಲೆ ಒಂದು ಆಪ್ಷನಲ್ ಬೋರ್ಡ್ ಹಣ ಪಾಡೋಲಿ ನಮ್ಮ ಹೆಚ್ಚಿನಕ್ಕೆಲ್ಲ ಪಾಡು ಚೇರು ಬೋರ್ಡ್ ಹಣ ಪಾಡೋಲಿ ಬೊಡ್ಚಿ ಅವೇನು ಸ್ಕಿಪ್ ಮಲ್ಪೋಲಿ ಎಡ್ಡೆ ರೀತಿಯ ಮಿಕ್ಸ್ ಮಲ್ಪಲೆ ಪಕ್ಕೊಂಚಿ ಮುಚ್ಚಿದ ಒಂಚೂರು ಅವು ಮಿಕ್ಸಪ್ ಆವಡು ಲಾಯ್ಕಡ ಇದೊಟ್ಟು ಬ್ಲೆಂಡ್ ಆವಡು ಅವಾಗ ನಾವು ಈ ಪೊತ್ತು ರೀತಿನ ತಾರಾಯಿ ಉಂಡದೆ ಅವೇನು ಐಕ್ ಪಾಡ್ಲೆ ಮಸಾಲೆಗೆ ಈ ತಾರಾಯಿನ ಗ್ರೈಂಡ್ ಪೂರ ಮಲ್ಪೊಡು ಬಂದಿರ್ಪುಜಿ ನಮ್ಮ ಈ ಮಸಾಲೆಗೆ ಎಡ್ಡೆ ರೀತಿಯಲ್ಲಿ ಮಿಕ್ಸ್ ಮಲ್ಪಲೆ ನೇನೆ ಎಡ್ಡೆ ರೀತಿಯ ಮಿಕ್ಸ್ ಮಲ್ಪೊಡು ಕರೆಕ್ಟ್ ಆದ ಬ್ಲೆಂಡ್ ಆವಡು ಒಟ್ಟು ಮಿಕ್ಸ್ ಆದ ಆಯ್ಬಕ್ಕ ಮಿತ್ತು ಅಂತೆ ಒಂಚೂರು ಬ್ಲೆಂಡ್ ಬರ್ತಾ ಆಯ್ಬಕ್ಕ ಒಂಜಿ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಒಂದು ಇತ್ತೆ ಬೆಚ್ಚ ಉಂಡು ಅಂತೆ ಚಪ್ಪೆ ಆಯ್ಬಕ್ಕ ನಿಕ್ಲೆಗೆ ಅವು ಫುಲ್ ಡ್ರೈ ಹಾಪುಂಡು ಒಂದು ನಮ್ಮ ಮಂಗಳೂರು ಸ್ಟೈಲ್ದ ಚಿಕನ್ ಸುಕ್ಕ ಮಲ್ಪಲೆ ಟೇಸ್ಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಬಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.